ಮಾತಿಬೆಟ್ಟು ನೇಮರಾಜ್ ಭಂಡಾರಿ ಏರುಕೊರ್ನಾರು ಮಾತಿಬೆಟ್ಟು ನೇಮರಾಜ್ ಭಂಡಾರಿ ಜೈನ್ಸ್ ಇರುತ್ತಪುದಾರ ಕಾಟಿಲ ಕಾಲಿಲ ಬೋಳಂತೂರದ ಕಮಲದನಿ ಕರೆತ್ತ ಪಗ ಟ್ರಯಲ್ ಗಿಡ ಅವರ ಬೈನಲ್ಲಿ ಕಾಡುಬೆಟ್ಟು ನಾರಾಯಣ ದೇಕ್ಲಿಂಕ್ ಬಲ್ಲದೇರ್ಲೇನು ಕೊರಿಯರು ಕಂಕನಾಡಿ ತೇರು ಗಿಡದೆ ಕಾರ್ಕಳ ಜೀವನದಾಸ ಅಡ್ಡಂತೇರು ನೇರು ಗಿಡದೆ ಅಂಡ ಭಾರಿ ಬಹುಮಾನ ಪತ್ತಿನೇನು ಬಂಗಾಡಿದ ಅಂಚಿದ ಏನು ಊರು ಎನ್ನ ಬಂಗಾಡಿ ಅಂಚದೆನ್ನ ಊರದ ಕಂಜಿಲೇನು ಎಡ್ಡೆಡ ಗಿಡದ ಭಾರಿ ಬಹುಮಾನ ಅಂದ ಏನು ಎರು ಪಾರ್ಜಿಂದ ಅಂಡ ದಾಳಮಲ್ ಪರಾಪಜಿ ಎರು ಗಿಡವನೇ ಏನು ಇತ್ತಲೆ ಬಂದ ಈ ತೋರ್ಸೋಡು ಏನು ಎರು ಗಿಡ ದಿಪ್ಪು ಎತ್ತೋ ಬಹುಮಾನ ಮಲ್ತು ಬರುತ್ತೆ ಅವು ಎರ್ನು ಪಾರದ ಅವ ದನಿಕಲ್ ಏನು ಗಿಡ ಅದೇ ಬಸ್ಲೆಡು ಬರ್ಪುನ ಬೇಗ ನಡತೊಂದು ಹೋಗ್ಬಿಡು ಬಂಗಾಡಿ ಹಿಡಿದು ಅಂತ ಕರ ಬರ್ರ ಎಂಕಲ್ಡ ಅಪಗ ಟೂ ವೀಲರ್ ಜಿತ್ತ ಮಾತ ಟೂ ವೀಲರ್ ಕಾರು ಬರೋಂಡು ಅಪಗ ಶುರು ಮಾತ ಪಾರ್ನಾಗ ಎಂಕ್ಲಿಗೆ ₹100 ಕೊಡ್ತನಕ್ಲ ಉಂಡು ಬೊಕ್ಕ ದುಡ್ಡು ದಾಸೆಡೇ ಬಂದ ಎರು ಗಿಡ ಅದು ಬಾರಾಡಿದ ದನಿಕುಲು ಡಾಕ್ಟರ್ ಜೀವನರ ಒಳ್ಳಲ್ಲಿ ಬಂದಿರು ಇಲ್ಲಂತ ಪದಕ್ಕೆ ಅಲ್ಪ ಪತ್ತದ ಬಿಡ್ಪಾವು ಈ ನನ್ನ ದಿಂಜ ಎರು ಗಿಡ ಹೊಡೆದು ನಿಜ್ಜಿ ಅಂತ ಕಡಿಮೆ ಮಲ್ತೊಂದಲ್ಲ ಈ ಏನು ಕಲ್ಪ ಉಂಡೆ ಅಂಚೆ 6 ಪಾನ್ ಹೇಳಿದ್ರೆ ಇಂಕೊಂತ ಜಾಸ್ತಿ ಉತ್ತೇಜನ ಉಂಡು 6ನ ಕಂಬಳದ ಕರೆಕ್ಟ್ ಏನು ಶುರು ಫಸ್ಟ್ಗೆ ಫ್ಲಾಗ್ ಬತ್ತೆ ಅಲ್ಲಿ ಹೆಚ್ಚಿಗೆ ಅದು ಬಿಡ್ಪಾವಂದಿತ್ತೆ ಪೂರ ಕಂಬಳಗ್ಲ ಬೇಗ ಹೋಗ್ತದೆ ಜ್ಞಾನ ತಗೊಂಡು ನಿಂಗೆ ಪತಕೆ ಇರ್ತಾಯಿಗಳು ಒಂಜಿ ಅಡೆ ಸಮ ಸಮ ಉಂಡ್ರಿ ಅಣ್ಣ ಬೇಜಾರು ಮಲ್ತೊಂಜ ಅವು ಆ ಕಂಜಿಲು ಬಾಯಿ ಪರಂದ್ರೆ ಒಂಜಿ ಪಶು ಆ ಪಾರನು ತುಲೆ ಅವು ಒಂಜಿ ರಡ್ಡಲ ಅದೇ ಒಂಜಿ ಸ್ಟೆಪ್ ಒಂಜಿ ಹಾಕೊಂಡು ನಾಡ ಐಕಲ್ಲ ಏತ್ ಕಷ್ಟ ಬರ್ಪ ದುಮ್ರ ಮೂಜಿ ಸರ್ತಿ ಇಕ್ಕೊಲಾದು ಟ್ರ್ಯಾಕ್ ಚೇಂಜ್ ಆಪುಡು ಕರೆಚ ಪಗತ್ತು ಬರ್ತಾರೆ ಮೂಜಿ ಸರ್ತಿ ಅಣ್ಣ ಕರೆಚ ಉಂಡು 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 ಎತ್ತೋ ಉಂಡು ಜಾತಿ ಏನು ಉಂಡ ಏನು ಗಿಡನಾಗ ಆತಂದು ಕರೆ ಚೇಂಜ್ ವಾಯ್ಸ ಪುತ್ರತ್ವ ನಿಪ್ನ ಮಾತಾ ವೀಕ್ಷಕರೇ ನಮಸ್ಕಾರ ನಮೈನಿ ಅಡವನಂಡು ಗುರುದ ಕೋಟಿ ಜನ ಜೋಡ್ಕರೆ ಕಂಬಳ ಕೊಟ್ಟಾಡುಲ್ಲ ನಮ್ಮೊಟ್ಟುಗುಳ್ಳರು ಒಂಜಿ ಕಾಲದ ಕಂಬಳದ ಅನುಭವಿ ಓಟಗಾರರು ಇತ್ತೆ ಫ್ಲಾಗ್ಡ್ ಬೇಲೆ ಮಲ್ತೊಂದಿಲ್ಲರು ಕೆ ಸುದೀಶ್ ಕುಮಾರ್ ಆರಿಗ ಬಂಗಾಡಿ ಕಂಬಳ ಕ್ಷೇತ್ರದ ಬಾರಿ ಒಂಜಿ ಪುದರ್ ಮಲ್ತನಾರು ಬಲೆ ಅಡಪಾಚರ್ಕ ಸರ್ ನಮಸ್ತೆ ನಮಸ್ಕಾರ ಎಂಚ ಉಳ್ಳರು ಆರಾಮ ಆರೋಗ್ಯ ಇತ್ತೆ ಎರು ಗಿಡ ಒಂದಿತ್ತಾರು ಎಂಚ ಕಂಬಳ ಕ್ಷೇತ್ರಕ್ಕೆ ಬರ್ತಾರೆ ಫಸ್ಟ್ಗೆ ಏರ್ನ ಎರು ಗಿಡ ಯಾರು ಸರ್ ಕಣ್ಲೆ ನಾನು ಶಾಲಾ ಸಮಯಡೆ ಎಡ್ಡೆ ಸ್ಪೋರ್ಟ್ಸ್ ಮ್ಯಾನ್ ಕ್ರಾಸ್ ಕಂಟ್ರಿ ರೇಸ್ ಲಾಂಗ್ ರೇಸ್ ಹೈ ಜಂಪ್ ರೆಕಾರ್ಡ್ ಆದಿತ್ತು ನನ್ನ 1971 ಹೈ ಜಂಪ್ ರೆಕಾರ್ಡ್ ಬ್ರೇಕ್ ಆದಿತ್ತು ಹೈಸ್ಕೂಲ್ ಲೆವೆಲ್ ಮನೋರಮ ಧ್ವರಾಜನ ಅಂದು ಗೋಲ್ಡ್ ಮೆಡಲ್ ಅಪಗನೇನು ಹಾಕಿದಿತ್ತೆ ಐದಕ್ಕ ಸ್ಪೋರ್ಟ್ಸ್ ಜಾಸ್ತಿ 100 200 ಲಾಂಗ್ ರೇಸ್ ಮತ್ತು ಎಡ್ಡೆ ಒಂದು ನೆಟ್ಟಿತ್ತೆ ಕಂಬಳಗೆ ಬರೋಡು ಬಣ್ಣದು ಬಂಗಾಡಿಡು ಎಂಕಲ್ನ ಇಲ್ಲ ಮುಟ್ಟಡೆ ಕಂಬಳದ ಎರಲು ಬರೈಪೋದ ಅಕ್ಲು ಪೋಯಿ ಬಣ್ಣದು ಏನೆಲ್ಲ ಬರ್ತದು ಬಜಗೋಳಿ ಕಂಬಳದ ಕರೆಕ್ಟ್ ಎರಡು ಗಿಡ ಕೊರಿಯರು ಅವು ಒಂಜಿ ಜೊತೆ ಫೈಲಾಂಡು ಬುಕೊಂಜಿ ಜೊತೆ ತಗೊಂಡ ಕೇಣದ ಗಿಡ ನಾವೇ ಫೈನಲ್ಗೆ ಬರ್ತಾನೆ ಫೈನಲ್ ಇಕ್ವಲ್ ಅದು ಸಮ ದಾನಿ ಫಸ್ಟ್ ಬಹುಮಾನ ಬತ್ತೆ ಮಾತಿಬೆಟ್ಟು ನೇಮರಾಜ್ ಭಂಡಾರಿ ಏರುಕೊರ್ನಾರು ಮಾತಿಬೆಟ್ಟು ನೇಮರಾಜ್ ಭಂಡಾರಿ ಜೈನ್ಸ್ ಇರುತ್ತಪುದಾರ ಕಾಟಿಲ ಕಾಲಿಲ ಆ ಎರಡೇನು ಗಿಡ ದಾನಿ ಫೈನಲ್ ಸಮ ಅದು ಯಾನು ತೂವರ ಪೋದು ಅಕ್ಲೊಟ್ಟು ಹೋಯ್ನೇ ಕೇಂದ್ರದೇರು ಗಿಡ ಆಗ್ಬೇಕು ಆನೇ ಫೈನಲ್ ಬರ್ತದೆ ಧರ್ಮಾಧಿಕಾರಿ ವೀರೇಂದ್ರ ಹೆಗ್ಡೆರ್ನ ಆಶೀರ್ವಾದೋಡು ಪ್ರೈಸ್ ದೆತ್ತೊನ್ನಾಗ 6ನ ಕಾರಣ ಪುಡ್ಡಾಡ್ದು ತೆತ್ತೊಂಡೆ ಅವೇ ವರ್ಷೋಡು 7 ಕಂಬಳ ಫೈನಲ್ಗೆ ಹೋಯಾನು ಅವೇ ವರ್ಷೋಡು 7 ಕಂಬಳ ಇತ್ತು ಅಪಗ 60-65 ಜೊತೆ ಉಂಡು ಕತ್ತಲೆ ಉಂಟು ಹಾಪಿದ್ದೀನಿ ಬೊಕ್ಕ ಯಕ್ಷಗಾನ ಒಂದು ಮತ ಇಪ್ಪಿದ್ದೀನಿ ಕಂಬಳ ಇತ್ತಾಗ ದಿಂಜ ಎರು ಮತ ಸೇರಿ ಅಜ್ಜಿ ಅಪಗನೇ ಇಜ್ಜಿ ಅನ್ನೊಂದು ಅಪಗ 7 ಹೆಣ್ಮ ಕಂಬಳದಲ್ಲ ಇಜ್ಜಿ ಅಪಗ ಬಳ್ಳ ಮಂಜ ಹೊಕ್ಕಾಡಿಗೋಳಿ ಬಜಗೋಳಿ 5 ಮೀಜಾರ ಸುರಾಣಿ ಹಳದಂಗಡಿ ಇತ್ತು ಈತೆ ಕಂಬಳಲ್ಲಿ ಇತ್ತನ ಅಪಗಲೇನು ಪೂರ ಕಂಬಳಲಿಗೆ ಫೈನಲ್ಗೆ ಹೋಗಿ ಇಪ್ಪದೆ 5 ಒಕ್ಕ ಏನಾನು ಕಾಡಬೆಟ್ಟು ನಾರಾಯಣ ರೈಕುಲು ಬಲ್ಲದೆರಲೆಡ ಪಾರೋಡು ಬಂಡೇರೆ ನಾಯರು ದಿಂಜೇರು ಗಿಡ ಒಂದು ನಾಯರು ವಿಭಾಗಡೆ ಎಲ್ಯ ಬಂಗಾಡಿ ಒಳಂಬ್ರ ಪ್ರಸಾದ್ ಗೌಡರ್ನ ತರೇಡರೆ ಫೈನಲ್ ಇಪ್ಪೇದನು ಬಂಗಾಡಿ ಮಣ್ಣಡ್ಕ ಬಾಬು ಗೌಡರ್ನ ಅವಲ ತರೇಡದರೆ ಪೂರಾ ಕಂಬಳಲ್ಲೇನು ಫೈನಲ್ ಬರ್ತದೆ ಅಂಚೆನೆ ನಾಯರಡು ಪಾರಣ ನಿಂತದ್ದು ಕೋಡಿಯಾಡಿ ಮಟಂತ ಬೆಟ್ಟು ಅನಂತರ ಐವಣದು ಇತ್ತೆ ಕೋಡಿಯಾಡಿ ನಿರಂಜನ್ ರೈವಣದು ಪುತ್ತೂರು ಉಳ್ಳೇರು ರೆಫ್ರಿ ಅದು ಮಟಂತ ಬೆಟ್ಟು ಅಕ್ಕಲ ಎರಲೇನೇನು ಗಿಡ ಒಂದಿತ್ತೆ ಐಟ್ಲ ಫೈನಲ್ಗೆ ಸೆಮಿಫೈನಲ್ಗೆ ಪೂರಾ ಕಂಬಳಾಡು ಬರೋಂಜಿತ್ತೆ ಅಪ್ಪಗ ಏನಾನು ಕಾಡಬೆಟ್ಟು ನಾರಾಯಣ ರೈಕ್ಲು ಬಂದಿರು ಈ ನಾಯರಡೆ ಪಾರನ ಮಾತ್ರ ಎಡ್ಡೆ ಪಾರೊಂದುಳ್ಳರು ಎಂಗಳನ್ನ ಬಲ್ಲದ ಎರಲೆಡ ಸರ್ವಿಸ್ ಮಲ್ಪ್ಲೆ ಅನುಭವ ಏನು ಪನ್ಪೇರಿಗೆ ಬಂದಿರು ಬೋಳಂತೂರದ ಕಂಬಳದನಿ ಕರೆತ್ತ ಪಗ ಟ್ರಯಲ್ ಗಿಡ ಅವರ ಬೈನಲ್ಲಿ ಕಾಡಬೆಟ್ಟು ನಾರಾಯಣ ರೈಕ್ಲಿಂಕ್ ಬಲ್ಲದ ಎರಲೇನು ಕೊರಿಯರು ಬಾರಿ ಶೋಕುಡು ಗಿಡ 5 ಏನು ಅಕ್ಕಲ್ನ ಒಂಜಿ ವರ್ಷದ ಅಕ್ಕಲ್ನ ಒಟ್ಟಿಗೂ ದುಂಬು ಪೀರ ಗಿಡ ಹೊಂದಿತ್ತಾನು ಸಾಲ್ಗಾನಗ ಕಕ್ಕೆ ಬದೋ ಜಯ ಅಣ್ಣಡ ಪಚ್ಚ ಜಯ ಸೀನಣ್ಣಡ ಮತ್ತು ಕೊರ್ಪೆದೇರು ಅಂಡಲ್ಲ ಹೆಂಗೆ ಕೊಂಚ ಬಾರಿ ಸಮಾಧಾನ ಇತ್ತು ಬಲ್ಲದೆರಲೆ ಡೆಡ್ಡೆ ಎರಲೆಡೇನು ಕಲ್ತೆ ನಾಯರ್ದೆರಡು ಪ್ರೈಸ್ ಹಿಡೈತೆ ಐದಕ್ಕ ಜೂನಿಯರ್ ಹಗ್ಗ ಎಡ್ಡೆಡ್ಡೆ ಪದವು ಕಲಾಯಿ ಗೊತ್ತು ಕಾನ್ಸೇವಿತೇರು ಅಗ್ಲೆಂಟು ಮಾತ್ರ ಪ್ರೈಸ್ ಮಲ್ತೆ ಪಟ್ಟದ ಮಗರು ಕೆಳಗಿನ ಮನೆ ಕೃಷ್ಣ ಶೆಟ್ಟರು ಐದು ದಿಂಜ ಪ್ರೈಸ್ ಮಲ್ತೆ ಬಲ್ಲದೆರಲೆಡ ಐದಕ್ಕ ಸೀನಿಯರ್ ಸಾಧಾರಣ 85 91 92 ಮುಟ್ಲೆ ಇನ್ನು ಸುರತ್ ಕಲ್ದೇರು ಗಿಡ ಹೊಂದಿತ್ತೆ ಪೂರ ಕಂಬಳ ಫಸ್ಟ್ ಸರ್ವೋತ್ತಮ ಮಾಧವ ಪ್ರಭು ಅಕ್ಲೈಟ್ ಪ್ರಥಮ ಓನೇ ಪತ್ತೊಂದಿತ್ತೆ ಸೀನಿಯರ್ ಸೀನಿಯರ್ ಅಗ್ಗಾಡು ಅಂಚೆ 2 ಗಿಡ ಹೊಂದಿತ್ತೆ ಅಪಗ ಅವು ಬೊಲ್ಲೆಲ್ಲ ಒಂಜಿ ಕಾಟಿಲ್ಲ
ಒಂಜಿ ಕೊಡ್ಡಿಯ ಬಂದಿತ್ತು ಬಾರಿ ಮಲ್ಲ ಇರು ಅವು ಕೊಡ್ಡಿಯ ಮಾತಾಡೋದು ಉಲಾಯ್ದು ಒಂಜಿ ಕಾಟಿನ ಗಿಡ ಅದು ಬಹುಮಾನ ಪತ್ಯನ ಐದು ದುಂಬೆ ಮೂಲ್ಕಿ ಕಂಬಳಾಡು ವಿಜಯ ಎಲ್ಲ ಕೊಡ್ಡಿಯಲ್ಲ ಐಟಲ್ ಏನು ಸೀನಿಯರ್ ವಿಭಾಗಡ್ಲಾನಿ ಫಸ್ಟ್ ಬತ್ತೆ ಐಟಕ್ಕ ಪದವು ಕರ್ನಾಟಕ ಜಾನ್ ಗೋನ್ಸಾಲಿಸ್ ಮಣ್ಣೊಂಜಿತ್ತೇನೆ ಪದವು ಕರ್ನಾಟಕದ ಅಕಲ್ನ ಅಂದ ಅಕಲ್ನ ಹಿರಿಯ ಜನ ಅಕಲ್ನ ಎರಲೆಡಲ್ಲ ಪತ್ತದೇನೆ ತೋ ಬಹುಮಾನ ಅಲ್ದೆ ಅಂದು ಸುರತ್ಕಲ್ ಕಮಲಲೆಡು ಬಜಗೋಳಿ ಕಮಲಾಡು ಅಪಗಲ ದಿಂಜ ಕಟ್ಪಾಡಿ ಕಮಲ ಮೂಲ್ಕಿಡಿ ಮತ್ತು ಆವೇದೇನು ಐಟ್ಲ ದಿಂಜ ಬಹುಮಾನ ಅಲ್ದೆ ಕಂಕನಾಡಿ ತೇರು ಗಿಡದೆ ಕಾರ್ಕಳ ಜೀವನದಾಸ ಅಡ್ಡಂತೇರು ನೇರು ಗಿಡದೆ ಅಂಡ ಭಾರಿ ಬಹುಮಾನ ಪತ್ತಿನೇನು ಬಂಗಾಡಿದ ಅಂಚಿದ ಏನು ಊರು ಎನ್ನ ಬಂಗಾಡಿ ಅಂಚದೆನ್ನ ಊರದ ಕಂಜಿಲೇನು ಎಡ್ಡೆಡ ಗಿಡದ ಭಾರಿ ಬಹುಮಾನ ಅಲ್ದೆ ದಿಂಜ ಓಲು ಪೋಂಡಲ ಬಂಗಾಡಿ ಪಂಡದು ಎನ್ನ ಪುದರ್ನ ವರಿಪಾದ ಸುರತ್ಕಲ್ದ ಇರುಟ್ಲ ಎನ್ನ ಪುದರ್ ವರಿದೀನಿ ಸೀನಿಯರ್ ಬಂದೇನು ಸುರತ್ಕಲ್ದ ಇಟ್ಟು ದಿಂಜ ಅಪಗ ಭಾರಿ ಮಲ್ಲ ರೇಸ್ ಇರಲು ಕಾಡಬೆಟ್ಟು ಪಾಕಬೆಟ್ಟು ಮುಣ್ಕುರು ಮಾತಾವು ಹಾಕದು ಪಾಸ್ ಮಲ್ತದು ಏನನ್ನು ಪ್ರೈಸ್ ಗುಣಪೇದ ಎಡ್ಡೆ ಪುದರ್ ವರಿನು ಆ ಎರಲೆಡ್ದವ್ರ ಏನು ಗಿಡ ಅದೇ ಅವು ಭಾರಿ ಪಾರಂಜಿತ್ತ ಹೆಂಗೆ ಅಪಗಡದ ಏನು ಮಾಡ್ಕೊಂಡ ಎರು ಪಾರಂಡ ಗಿಡನಾಗ ಚಾನ್ಸ ಪುದರ್ ಐಕೆ ಸರಿಯಾದ ಸ್ಟೆಪ್ಲ ಪಾಡ್ಬೋ ಒಂತ ಕೆಲಸಲ ಮಲ್ಪಡು ಎರ್ತೊಟ್ಟು ಪೋರಲ ಪೋಡು ಅನುಭವಲ ಪೋಡು ಏನು ಎರು ಪಾರ್ಜಿಂದಂಡ ದಾಲ ಮಲ್ಪರಾಪಜಿ ಎರು ಗಿಡವನೇ ಏನು ಇತ್ತಲೆ ಬಂದ ಈ ತೋರ್ಸೋಡು ಏನು ಎರು ಗಿಡ ದಿಪ್ಪು ಎತ್ತೋ ಬಹುಮಾನ ಮಲ್ತು ಬರುತ್ತೆ ಅವು ಎರಲು ಪಾರ್ದ ಅವ ದನಿಕಲ್ ಏನು ಗಿಡ ಅದೇ ಎಂಕಲ್ನೆಲ್ಲ ಒಂಚೂರು ಐಕ್ ಶ್ರಮ ಉಂಡು ಅಂದು ಶ್ರಮಲ ಉಂಡು ಎಂಕಲ್ನ ಐಕೊಂಚೂರು ಸೇವೆಲ್ಲ ಉಂಡು ಐನು ಕೊನೋದು ಅಂದು ಎಡ್ಡೆ ಕ್ರಮ ಉಂಟು ಗಿಡ ಓಡಾಪಣು ಎರುವೇ ಪಾರಂಡಲ ಆಪಚ್ಚಿ ಒರಿ ಬೂರ್ವೆ ಫೈಲ್ ಆಪಣು ಎಂಕ್ಲ ಐಕ್ ಬೋಡಿತ್ಲೋಗನೆ ಸ್ಟೆಪ್ ದಿತ್ತ ಇನ್ನು ಬೋಡಿತಿನ ರೀತಿ ಡೈನಿಂಗ್ ಗಿಡ ಹತ್ತೊಂದು ಪೋದು ಬಹುಮಾನ ಮಲ್ದೆ ಆಂಡ ನೀನು ಇಕ್ಕಲ ಮನ್ನ ಎರು ಪಾರಣ್ಣ ಮಾತ್ರ ಅಲ್ಲ ಏನು ಅವೊಂದು ಹೆಮ್ಮೆಡ್ದ ಅನ್ಕ ಗಿಡ ಓಡು ಸರ್ವಿಸ್ ಮಲ್ಪೋಡ ಇನ್ನು ಸರಿ ಕೊನೋಡು ಎರು ಬಾರ್ಜಿಂಡ ಏತ ಹಾಕಲ್ಲ ಎರು ಹೋಗುಚ್ಚಿ ಅಂಚ ಈ ವರ್ಷ ಏನು ಗಿಡ ಅದಲ್ಲ 36 ವರ್ಷ ಏನು ಎರು ಗಿಡ ಅದೇ 36 ವರ್ಷ ಎರು ಗಿಡ ಅದೇ ಲಾಸ್ಟ್ ಕಾಂತಾವರ ಬಾರಾಡಿ ಬೀಡು ಡಾಕ್ಟರ್ ಜೀವನ ಬಳ್ಳಾಲ್ರಿನ ಸಾಧಾರಣ 2002 2015 ಬಿಟ್ಟು 6ನೇ ಗಿಡ ಹೊಂದಿತ್ತು 2015 ಲಾಸ್ಟ್ ಏನು ಬಾರಾಡಿ ಬೀಡುದ ಜೂನಿಯರ್ ಏರ್ಲೇನು ಮಿಯಾರ್ದ ಗರೆಟ್ಟು ಬಾರ್ಕೂರು ಶಾಂತಾರಾಮ್ ಶೆಟ್ರನೆಲ್ಲ ಎಂಗ್ಲ ಬಾರಾಡಿ ಬೀಡುಲ ಇಕ್ಕೋಲಾದ ಅವು ಫಸ್ಟ್ ಹಾಕೊಂಡು ಎಂಕ್ಲ ಸೆಕೆಂಡ್ ಹಾಕೊಂಡು 5 ಕ್ಯಾನ್ ಪಾರ್ನ ಬಿಡಿಯ ಎನ್ನ ಇಲ್ಲಲ್ಲಿ ಎಂಕ್ಲೋನೇ ಸ್ವಂತ 2 ಕಂಜಿಲೆ ಕೊಣಪದ ಪೂರಾ ಕಮಲಾಗಲ್ಲ ವೇಣೂರು ಪೆರ್ಮಾಣಗುತ್ತು ಆರಿಗ ಸಹೋದರರು ಇಲ್ಲೆಲ್ಲ ಎಂಕ್ಲೋನೇ ಅಂಚನೆ ಐನು ಸಾಂಕದು ಆತ ಕಮಲಾಗಲಿ ಏನು ಕೊಡೊಂದು ಹೋಗ್ತದೆ ಅಣ್ಣ ಪ್ರೈಸ್ಗೆ ಎಂಕ್ಲೆ ಎಡ್ಕೊಂಡು ರಜೆಯಲ್ಲಿ ಎಲ್ಲ ಕಂಜಿರು ಶೋಕ್ ಪಾರೆದು ಸೆಮಿಫೈನಲ್ ಫ್ರೀ ಕ್ವಾರ್ಟರ್ ಫೈನಲ್ ಬಿಟ್ಟು ಬರಬೇಕು ಅಂಚೆ 2015 ಏನು ಕೈದು ಮಾಲ್ತೆ ಗಿಡವನೇ ಸುರತ್ಕಲ್ ಬುಕ್ಕ ಏನು ಕಾರ್ಕಳ ಜೀವನದಾಸ ಅಡ್ಡಿ ಅಂತಾರೆ ಗಿಡ ಹೊಂದಿತ್ತೆ ಇರುತ್ತಾ ಪೆರ್ಗುಡೆ ಎಲ್ಲ ಕಾಲೆಲ್ಲ ಅಂದು 5 ಬೊಕ್ಕ ದಿಂಜ ಜಾಸ್ತಿ ಏನು ಸುರತ್ಕಲ್ ಬೊಕ್ಕ ಬಾರಾಡಿ ಬೀಡು ಡಾಕ್ಟರ್ ಜೀವನ ಬಳ್ಳಾಲ್ರಿನ ಐಟಿ ಒಂಜಿ 15 ವರ್ಷ ಇರು ಗಿಡ ಅಂದು ಅವೇ ಇರಲೇನು ಅಂದು ಅವೇ ಕಮಲಡು ಪೂರಾ ಕಮಲಲ್ಲೇನು ಎರು ಗಿಡವನೇ ಇತ್ತಲೇನು 6 ಒಟ್ಟಿಗೂ ಇಲ್ಲ 6ನ ಎರಲು ಹೋವು ಬರ್ಪ ಏನು ಪೂರ ಒಂದು 5 ತಗೊಂಡಿಪ್ಪೆ ಪ್ರತಿಯೊಂದು ಇಲ್ಲ 6ನ ಕೆಲಸದ ಒಟ್ಟಿಗೆಲ್ಲ ಎಂಕು ಕುಡ್ಲಾಡು ಎನ್ನ ಕಂಬಳದ ಏರು ಗಿಡ ಅಂತಲೂ ಎಂಕ ಎಡ್ಡೆ ಕೆಲಸ ಎಲ್ಲ ಕೊಡ್ತೀರಿ ಆಕಲ್ನೊಟ್ಟಿಗೆ ಏನು ಕೆಲಸ ಇಲ್ಲ ಕುಡ್ಲಾಡು ಇತ್ತೆ ಈ ವರ್ಷ 36 ವರ್ಷ ಏರು ಗಿಡದಲ್ಲಿ ಮೆಡಲ್ ಎಂಕು ಸಾಧಾರಣ 158 ಗೋಲ್ಡ್ ಮೆಡಲ್ ಆತನು 158 ಗೋಲ್ಡ್ ಬಂಡಿಗೆ ಫಸ್ಟ್ ಸೆಕೆಂಡ್ ಅಂದು ಸೇರಿತು ಪೂರ ಇತ್ತೆ ಅಪ್ಪಾಗ ಏರು ಗಿಡ ಅಂದಿರ್ತಾರೆ ಸರ್ ಕಷ್ಟ ಇತ್ತೇನೆ ಸರ್ ಬಂಡ ಈ ಕಂಬಳಗ ಬರ್ರ ವಾಹನ ಇಜ್ಜಾಂಡು ಫೋನ್ ಇಜ್ಜಾಂಡು ಗಾಡಿ ಇಜ್ಜಾಂಡು ಇತ್ತ ಪೂರ ಸೌಕರ್ಯ ಉಂಟು ಅಂಡ ವ್ಯತ್ಯಾಸ ಆಯ್ತು ಸರ್ ಅಪ್ಪಗ ಎತ್ತೋ ಕಷ್ಟೋಡೆ ಎಂಕ್ಲ ಏರೇರ್ನ ಟೆಂಪಲ್ ಇಡು ಬರ್ಪುನ ಬಸ್ಸಲ್ಲಿ ಇಡು ಬರ್ಪುನ ಬೇಗ ನಡತೊಂದು ಹೋಗ್ಬಿಡು ಬಂಗಾಡಿ ಹಿಡಿದು ಅಂತ ಕರ ಬರ್ರ ಎಂಕಲ್ಡ ಅಪ್ಪಗ 2 ವೀಲರ್ ಇಜ್ಜಿತ್ತ ಮತ್ತು 2 ವೀಲರ್ ಕಾರ್ ಬರೋಂಡು ಅಪ್ಪಗ ಶುರು ಮಾತ ಪಾರ್ನಾಗ ಎಂಕ್ಲೆಗೆ 100 ರೂಪಾಯಿ 150 ರೂಪಾಯಿ ಕೊಡ್ತನಕ್ಲ ಉಂಡು ಬೊಕ್ಕ ದುಡ್ಡು ದಾಸೆಡೆ ಬಂದ ಎರು ಗಿಡ ಅದು ಕೊರಂದಲ್ಲ ಎತ್ತೋ ಜನ ಎಂಕ್ಲೇನು ಅಣ್ಣ ಹೊರ ಎರು ಗಿಡಲೆ ಮನ್ನ ಎಂಕ್ಲೇನು ಗಿಡದ 3 ಜೊತೆ 4 ಜೊತೆ 5 ಲೋಕ ಹಾಕ್ಲಿ ಏರ್ ಬಂದ ಎಂಕ್ಲ 4 ರೂಪಾಯಿ ಪೇಜ ಅಕ್ಲು ಕೊರಂಡ ಕೊರ್ಪೇದೇರಿ ಅಂಡ ಆ ಒಂದೆಡ್ದವರ ಏನು ಮಾತೆರೆಗ್ಲ ಪನ್ನ ದುಡ್ಡು ಕೇನ್ನ ದುಡ್ಡು ಬಂದತ್ತು ಆಗ್ಲಿ ಕೊರೋನಾ ದುಡ್ಡು ಏನಿದೆ ತೊಂದೆ ಅಂಚಾದ ಇನಿಮುಟ್ಟಲೆ ಎಂಕ್ ಕಂಬಳದ ಫೀಲ್ಡ್ ಡೇನು ಭಾರಿ ಒಂಜಿ ಉಲ್ಲಾಸ ಹೊಡುಲ್ಲ ಎನ್ನ ಪುದಾರ್ನೇನು ಆ ಕಂಬಳದಾರ ಒರಿ ಈ ರೀತಿ ಕೊರನೇ ಗಿಡ ಬೇ ಇಜಿನ ಈರು ಕೊರ್ಜಿನ ಈತು ಕೊರ್ಜಿನ ನೀರು ಗಿಡ ಬುಜ್ಜಿಂದ 2 ಪಂತೀಜಿ ಇಜ್ಜಿ ಹೌದಲ್ಲ ಪಂತೀಜಿ ಅಂಚಾದ ಇನಿಮುಟ್ಟಲ್ಲ ಈ ಕಂಬಳದ ಒಂಜಿ ಕ್ಷೇತ್ರೊಡೆ ನಾನು ಕೆಲಸ ಮಲ್ಪರ ಅವು ನಾನು ಭಾರಿ ಒಂಜಿ ಎಂಕ್ ಉಲ್ಲಾಸ ಕೊಡ್ತೀನಿ ಖಂಡಿತ ಪ್ರೀತಿದ ಏರು ಸರ್ ಈರ್ನ 36 ವರ್ಷ ಗಿಡ ತರ ಪ್ರೀತಿದ ಬಂಗಾಡಿ ಒಳಂಬ್ರೋಡು ಒಂಜಿ ಬೊಲ್ಲೆ ಬಂಗಾಡಿ ಮಣ್ಣಾಡ್ಕೊಳ್ಳಿ ಒಂಜಿ ಬೊಲ್ಲೆ
ಪೂರ ಬಂಗಾಡಿ ಅಂದು ಭಾರಿ ಪಾರಂದಿತ್ತು ಅವು ಜೂನಿಯರ್ ನೇಗಿಲು ಅಂದು ಸೀನಿಯರ್ ಬಲ್ಲಡ್ ಸುರತ್ಕಲ್ ಸರ್ವತೋಮ ಮಾಧವ ಪ್ರಭುಕಲ್ನ ಕೊಡ್ಡಿ ಆ 2 ಅವರನೇ ಏನು ಪ್ರೈಸ್ ಮಾಡ್ತಾನ ಜಾಸ್ತಿ ಮೆಡಲ್ ಮಲ್ತಕೋರ್ನ ಅಂದು ಅವಲ ಮಾಡ್ತಾನೆ ಅಂದು ಇತ್ತಪುರ ಇರು ಬೇತೆ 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 ಆತ ಉಳ್ಳೇರು ಕಣಪಲ ಇಟ್ನಿಕ್ ಮಾಡ್ತಾ ಬರ್ಪಿದ್ರಿ ಸೀನಿಯರ್ ಆದಿ ಬಿಡ್ತೇರಿ ಹೊರ ಕೂಡ ಬರ್ಪೇರಿ ಅಂಜ ಇತ್ತೆ ಕಂಬಳ ಕ್ಷೇತ್ರ ಈತಪುರ ಅಭಿವೃದ್ಧಿ ಆದ ಸರ್ ಐತ ಬಗ್ಗೆ ಆಯ್ತ ಪಂಡ್ಬಾರ್ ಸರ್ ಅಭಿವೃದ್ಧಿ ಬಂಡ ಅಪಗದ ಒಂಜಿ ರೀತಿ ಐಕೆ ಇತ್ತನ ಬೆಲೆಕ್ಕುಲು ಬೇತೆ ಇತ್ತೆ ಜನಕ್ಕಳು ಪೂರ ದುಡ್ಡುದ ಒಂದು ಎಟ್ಟೆ ಇಪ್ಪೇರು ಈಗ ಈತ ದುಡ್ಡು ಹೊರಪಂಡ ಪಾಪದಾಯನ ಬಿಡ್ಪೇರು ಅಂಚಿ ಹೋಗ್ಪೇರು ಅಂಚೆ ಪರಬಲ್ಲಿ ಅಂತ ಪಾಪದಾಯನ ತೂಡು ಅಕ್ಲೆಲ್ಲ ಒಂಜಿ ಕಂಬಳಗ ಒಂಜಿ ಪಾಪದಾಯ ಪಥ ಬರ್ದು ಎಡ್ಡೆ ಪಾರು ಬಾವು ಆ ಪಾರನ ಎಂಕ್ಲ ಸರಿ ಮಲ್ತದ ಗಿಡಂಡ ಆಗ ಒಂಜಿ ಎಲ್ಲೆಗೆ ಐನು ಮಾರೋಣ ಅಥವಾ ಬೇತಾಡ ದೆತ್ತೋಣ ಆಯನ ಒಂಜಿ ಫ್ಯೂಚರ್ದ ಒರಿಪೋ ಮಲ್ಲ ದುಡ್ಡು ದಕ್ಕಲ ಬಿರಿಯಾನಿ ಹೋಪನಳತ್ತು ಬೋಡು ಅಪ್ಪಣ ಮಲ್ಲಕ್ಲೇನಲ್ಲಿ ಎತ್ತಿಗಳ ಎಂಕ್ಲ ಪಾರ ಬಲ್ಲಿಂದ ಪಾಪದಾಯನ ಒಂಚೂರು ಎಂಕ್ಲ ಎಡ್ಡೆ ಕೆಲಸ ಮಲ್ತ್ಕೊಡ್ದು ಆನೆಲ್ಲ ಒಂಚೂರು ಮಿತ್ತು ಬರಪಿಲ್ಲ ತೂಗೋಡು ಐದು ದೊಕ್ಕ ಮಲ್ಲಾಕಲ್ಲ ಬೋಡು ಅಂತ ಸರಿ ಸರ್ ಇತ್ತ ಇರ್ನ ಓಟಗಾರನ ಬಗ್ಗೆ ಪಂಡಾರ ಇತ್ತ ಕಂಬಳಡ್ ಇರು ಸದ್ಯ ಅಲ್ಪ ಫ್ಲಾಗ್ ರೆಫ್ರಿ ಅದು ಫ್ಲಾಗ್ ಐತ ಬಗ್ಗೆ ಪಂಡ ಅವು ಏಪ ಶುರು ಮಾಡ್ತಾರ ಏನು 2009 2008 ಶುರು ಮಾಡ್ದೆ ಬಾರಾಡಿ ಬಿಡುಡಿ ಈ ಗಿಡ ನಿಪ್ಪನಾಗನೆ ಗಿಡ ನಿಪ್ಪನೇ ನೈನ್ ಮಲ್ತೊಂದಿತ್ತೆ ಅಪಗ ಈರೆಗೆ ಸಾಲಿ ಜಂದ ನಿಪ್ಪನಾಗ ಬೇತ ಐದು ಅಪಗ ರೆಂಜಾಳ ಪಂಜಿಲ ಸತೀಶ್ ಶೆಟ್ರು ಕೆರುವಾಶ ನಾರಾಯಣ ಬಂಗ್ಯಾರ ಐದಕ್ಕ ಕುಕ್ಕುಂದೂರು ಶಂಕರ ಮಡಿವಾಳ ರೀತಿಯರು ಮುಜ್ಜಾನು ಅಕ್ಲು ಮಾತ ಜಾಸ್ತಿ ಫ್ರೀ ಇಪ್ಪನಾಗ ಕಂಜಿಲಣ್ಣ ಮಾತು ಇರು ಬುಡುಪಾಲೆ ಕಂಡ ಕೊರಪಿದ್ದಾರೆ ಹೆಂಗೆ ಕೊಂಚೂರು ಉಲ್ಲಾಸಣೆ ಅಕ್ಲು ಕೊರಪಿದ್ರೆ ಏನು ಬಾರಾಡಿ ಬಿಡು ಎಂಕ್ಲ ಕಾಂತವರ ಬಾರಾಡಿದ ದನಿಕುಲು ಡಾಕ್ಟರ್ ಜೀವನರ್ ಒಳ್ಳಲ್ ಬಂದಿರು ಇಲ್ಲೊಂತ ಪದಕ್ಕೆ ಅಲ್ಪ ಪತ್ತದ ಬುಡುಪಾವು ಈ ನನ್ನ ದಿಂಜ ಎರುಗಿಡ ಹೊಡೆದು ನಿಜ್ಜಿ ಅಂತ ಕಡಿಮೆ ಮಲ್ತೊಂದಲ್ಲ ಈ ಏನು ಕಲ್ಪ ಉಂಡಿರು ಅಂಚೆ 6 ಹಿಡಿದಾರೆ ಹೆಂಗೆ ಜಾಸ್ತಿ ಉತ್ತೇಜನ ಉಂಡು 6ನ ಕಂಬಳದ ಕರೆಕ್ಟ್ ಏನು ಶುರು ಫಸ್ಟ್ಗೆ ಫ್ಲಾಗ್ ಬಾಕೆ ಅಲ್ಲಿ ಹೆಚ್ಚಿಗೆ ಅದು ಬುಡಪ ಹೊಂದಿತ್ತೆ ಪೂರ ಕಂಬಳಗ್ಲ ಬೇಗ ಹೋಗ್ತದೆ ಎರಡು ಗಿಡ ಎಲ್ಲ ಜಪ್ಪದೆ ಫ್ಲಾಗ್ಲ ಹೋಗ್ತದೆ ಅವೇ ಜಾಸ್ತಿ ಹಣ್ಣು ಫ್ಲಾಗ್ಲ ಏರು ಗಿಡ ಹೊಂದಿರುತ್ತೆ ಬೊಕ್ಕ ಏರು ಗಿಡವನ್ನು ಕೈದು ಮಂತ ಫ್ಲಾಗ್ದ ಕೆಲಸ ಇಲ್ಲ ಬೇಗ ಬರ್ಪೆ ಅನ್ನ ಕಂಪ್ಲೀಟ್ ಕೆಲಸ ಅನ್ಪೆ ಹೆಂಗೆ ದಿಂಜ ಸಮಾಧಾನ ಉಂಡು ಅಣ್ಣ ಒಂಜಿದಾನೆ ಉಂಡ ದುಮ್ಮು ದೈಕ್ಲ ಇತ್ತದಾಗಲಿ ವ್ಯತ್ಯಾಸ ದುಮ್ಮು ಮಾತ್ರ ಏರು ಬರಡು ಬಂದಡೆ ಉಂತವರಜ್ಜಿ ಪಾರೊಂದು ಹೋಲಗ ನಡೆ ಬಿಡ್ಪೇದು ಇತ್ತೆ ಕ್ಲೀನ್ ಅದು ಉತ್ತುಬೋ ಐನು ಉತ್ತವರ ಸುಲಭ ಕೆಲವು ಕೇನಂದ್ರೆ ಕಂಜಿಲಿ ಉಪ್ಪು ಅಥವಾ ಒಂಜಿ ಸೀನಿಯರ್ ಇಲ್ಲ ಉಂತಾರ ಕೇನಂದ್ರೆ ಕೆಲವು ಇರಲಿ ಉಪ್ಪು ಐನು ಒಂಚೂರು ಜಾಗ್ರತೆ ಮಲ್ಪಡಾಪಣು ತೂವ ನೋಡಾಪಣು ಬೊಕ್ಕ ಪರಮಶೋಡು ದಾಲ ಮಲ್ಪರಪ್ಪ ಬುಡಿಯನ್ ಪನ್ನ ಕೆಲವು ಇರಲು ಹೊರವನೆ ಒಂಚೂರು ಪಿರ ಬರ್ಪೋ ಅಥವಾ ಅಡಿಗೆ ಒಂಚೂರು ಬಗ್ಗುಬೋ ಅಥವಾ ಕೆಲವು ಅಂಬಿ ಬಣ್ಣ ಉಪ್ಪು ಪಡ್ಕೆ ಉಪ್ಪು ಉಪ್ಪು ಎಂಕ್ಲ ಆತಿಜೀನ್ ಪನ್ಪೇರು ಎಂಕ್ಲ ಬುಡೀನ್ ಪನ್ಮಂಗಲ ಅಕ್ಲ ಆತಿಜ್ ಪನ್ಮಲ್ಲ ಸರಿ ಅಣ್ಣ ದಾಲ ಮಲ್ಪರ ಆಪಿಜಿ ಒಂಚೂರು ಬೇಜಾರಾಪನ ಹಾಕ್ಲಿಕ್ಕೆ ದಾನ ಎಂಕ್ಲ ಅಂದಂದು ಎಂಕ್ಲ ಪರಮೋಷೋಡು ಅಂಚ ಆಪನ ಆತಂದು ಬೋಡು ಏರಲ್ಲ ಎಂಕ್ಲಂಚ ಮಲ್ಪೂಜೋ ದಯವಣ್ಣ ಎಲ್ಲೊಂದು ಎಲ್ಲಿ ಕಂಜಿಲನ್ನು ಸಾಂಕದು ದಿಂಜ ವರ್ಷೋಡು ಏನು ಏರು ಗಿಡದು ಆ ಕಂಜಿಲಡೆ ಕಷ್ಟವನ್ನು ಮಾಡಿದ ದಿಂಜ ಅನುಭವ ಅಲ್ದೇನು ಇತ್ತಲೇನು ಕಂಜಿಲಿನ ದಿಂಜ ತೂಪೆ ಕರೆಕ್ಟು ಮಲ್ಲೇರ್ಲಿಗೆ ಒಂಚೂರು ಅನುಭವ ಕೊಡು ಅವು ಉತ್ತಲ ಬಂದಾಗ 10 ಮಾತ್ರ ಒಂಚೂರು ದುಂಬಿರ ಕೊಣಪೇರು ಆತ ನಾವು ಹಾಕಾಕ್ಲ ಕೆಲಸ ಒಂಜಿ ಸ್ಟೆಪ್ ಅಣ್ಣ ದುಂಪಾಡು ಎನ್ನ ಈ ಕರೆಕ್ಟ್ ಪಾಸ್ ಆವಾಡು ಈ ಒಂದೊಂದು ಸಾಲ್ಡ್ ಪಾಸ್ ಆವಾಡು ಅವು ಹಾಕ್ಲು ಮಲ್ಪಡ ಹಾಕ್ಲ ಕರ್ತಾಗ ಅಣ್ಣ ಕೆಲವು ಎಲ್ಲಿಯ ಜೂನಿಯರ್ ಕಂಜಿರು ಭಾರಿ ಪಾರ್ಬೋ ಇತ್ತ ಎನ್ನ ಲೆಕ್ಕಾಚಾರೋಡು ಮುಲ್ಪ ಪೂರ ಐತೆ ಕೆಲವು ಕಂಬ ತೂಪ ಒಂದು 3 ಹೊಡೆದೋಕೋ 2 ವರ್ಷ ಹೊಡೆದೋಕೋ ಜೂನಿಯರ್ಸ್ ಕಂಜಿರು ಹೈಯೆಸ್ಟ್ ಪಾರ್ಬೋ ಸೀನಿಯರ್ ಮಾತ್ರ 12.5 13 ಜೂನಿಯರ್ಸ್ ಮಾತ್ರ 11 11.5 ಒಂದು ಸೆನ್ಸರ್ ಬತ್ತಿಬೇಕು 100 ಮೀಟರ್ 125 ಕಂಜುಲೇ ಬಾರಿ ಮಲ್ಲ ಸ್ಪೀಡ್ ಇಪ್ಪು ಅಪ್ಪಕ ಇನ್ನಿನ ಮೈನ್ ಒಂಚೂರು ಜಾಗ್ರತೆ ಹೊಡ್ತುಂಡ ಬೊಕ್ಕ ಸೀನಿಯರ್ ದಕ್ಲಿಗೆ ಇನ್ನು ದೆತೋನಾರ್ ಲಾಪಣು ಅಕ್ಲೈತೆ ಕಾಪ್ ನಂದು ನೆಕ್ಸ್ಟ್ ಫ್ಯೂಚರ್ ಅಕ್ಲಿಗೆ ತೂಪೇರು ಆಯ್ತು ನಮ್ಮನ್ನು ಒಂದು ಮಾತ್ರ ಸೀನಿಯರ್ ಒಂಚೂರು ಏಜ್ ಆಂಡು ನನ್ನ ಓವು ಬೋಡು ಮನದು ತೂನಾಗ ಅಕ್ಲ ಐನು ತೂಪೇರು ಐನು ತೂವೋಡು ನಾನು ಎಂಕ್ಲ ಪಾರ್ನ ಕರೆಕ್ಟ್ ಮಾಡ್ತದ ಐನು ಸೋಜಪ್ಪ ಉಂಡ ಐನು ಪಾರಾಗೆ ಎಂಕ್ಲ ಒಂಚೂರು ಅನುಕೂಲ ಮಾಡ್ತದೆ ಕೊರಿಯೊಂಡ ಕೊರಿಯನ್ನು ತೊಂದರೆ ಮಾಡ್ತದೆ ಅತ್ತು ಒಂಚೂರು ಜಾಗ್ರತೆ ಹೆಚ್ಚದು ಓಡಾಪನು ದಾಯಗೊಂಡು ಹೋಗಿ ದಿಂಜ ಪಾರ್ನ ಕಂಜಿರು ಎನ್ನ ಒಂಚೂರು ಐಟು ಜಾಸ್ತಿ ಪರಮೋಷ ಏನಂದ್ರೆ ಆಪುಜಿನ್ ಮಂದೇನು ಪನೆ ಕೆಲವು ಅಡಿಗೆ ಬಗ್ಗುವೋ ಕೆಲವು ಅಂಬಿ ಪಾಡುವೋ ಕೆಲವು ಒಂಚೂರು ಅಡಿಗೆ ಪಿರೋಯ್ಪೋ ಅವಾಗ ಎಂಕ್ಲೆಲ್ಲ ಬೇಜಾರಪ್ಪ ಅಯ್ಯೋ ಏನಡ್ದು ಅವರ ಒಂಚೂರು ಪಿರೋಯ್ತೋ ತೊಂದರೆ ಆದು ಬೋಣು ಅಣ್ಣ ಪನ್ನರಾಪಿಜವು ಅಂಚ ಇತ್ತೆ ಇದು ಪಂಡರ್ ಸರ್ ಬುಡ್ಪುನ ಅಂತ ಹೆಚ್ಚು ಕಮ್ಮಿ ಆದ ಪಂಡ ಇರ್ನ ಮಿಸ್ಟೇಕ್ ಸರಿ ದಾದನ್ಲ ವಿವಾದ ಆಪುನ ಸಹಜ ಐನೆಂಚ ಒಂಜಿ ಐನು ಹೊರ ಸರಿ ಮಲ್ಪೇರು ಹೊರ ಬೇಜಾರದಾಗ ಪನ್ಪೇರು ಮನದ ಅಕ್ಕಲೆಲ್ಲ ಲೆತ್ತು ಪಾತಿರ್ಬೇರು ಎಲ್ಲ ಲೆತ್ತು ಪಾತಿರ್ಬೇಕು ಅಣ್ಣ ಕೊಡೆ ಇಂಚ ಜಾತನು ದಾಲೇಜಿ ಅಡೆ ಮುಂದೆ ಅಕ್ಲೆಲ್ಲ ಬೇಜಾರಿಜ್ಜಿ ಅವು ಒಂಜಿ ಪೊಸಿಷನ್ ಹೊರ ಟೆನ್ಷನ್ ಅಕ್ಲೆಗೆ ಆಪಣು ಏನೀತು ದೊಡ್ಡ ಬತ್ತೆ ಆರೊಂಚೂರು ಗಡಿಬಿಡಿ ಮಲ್ತೇರು ಅಕ್ಲೆಲ್ಲ ಬೇಜಾರಾಪಣು ಎಂಕ್ಲೆ ದಿಂಜ ಬೇಜಾರಾಪಣು ಎಂಕ್ಲೆ ಪನರಾಪ ಜಲ್ಪ ಆ ಪೊಸಿಷನ್ ಅಕ್ಲು ಪನ್ಪೇರು ಎನ್ನ ನೀರು ಒಂಚೂರು ಇಂಚ ಮಲ್ಪನಾಗ ಆದು ಬೋಣು ಒರಿಯರಿ ನೆರ್ಪೇರು ಅಣ್ಣಲ್ಲ ಎಂಕ್ಲೈನ್ ಮಾತ್ರ ತಾಳ್ಮೆ ಹಿಡಿದು ತೊನ್ನುವ ಎಂಕ್ಲ ಬೊಕ್ಕ ಎರಡು ಉಡುಪಾನ ಈ 4 ಜನ ಎಂಕ್ಲ ಇತ್ತನಾತ ತಾಳ್ಮೆ ಬೇತಾರಾಗಲಿ ಎಂಕ್ಲ ಏತು ತಾಳ್ಮೆ ಮಲ್ತೋ ಎಂಕ್ಲ ಕೆಲಸ ಆಕೆ ಎಡ್ಡೆ ದಿಂಜ ತಾಳ್ಮೆದಾಗ ಆ ಕೆಲಸ ದಿಂಜ ತಾಳ್ಮೆ ಅಂಡ ಅಕ್ಲಿ ಏತು ದುಮ್ಮಿ ರೊಕೊಂಡು ಏತು ನೇರಡು ಏತು ಕೋಪನೇ ಬರಡು ಎಂಕ್ಲೆ ಕೋಪ ಬರ್ರವಲ್ಲಿ ಎಂಕ್ಲೆ ಕೋಪ ಇಜ್ಜಿ ಅಂಚದ ಅಕ್ಕಲ್ಲ ಆಕಳು ದಿಂಜ ಎಂಗ್ಲನ್ನು ತುಯ್ಯರು ಜಾಗ್ರತೆ ಮಲ್ತೇರು ಒಂಜಿ ಚೂರು ಪರಮೋಷಡು ಕೋದಾಂಡು ಒರಿಯಾಗ ಹೋಪಾರ್ಮ ಇಟ್ಟು ಪಚ್ಚನ ಕೋಪಾರ್ಪ ಜಾಯನ ಆಕಳು ಸರಿ ಮಲ್ಪೇರು
ಬೇಜಾರು ఆయన ಅಣ್ಣ ಇಂಚ ಈ ರೀತಿ ಬಲೆ ఆయన సరే బొక్క అక్కల పాతారు మరి ఎంకల పాతారు విని ఉంటే ఎంకల పాతారు అన్నట్లు ಅಥವಾ వీరిన అడే బర్పు చేయను పత్తు ముట్టు జావు దాలైచి ಅಂಚದ ಎಂಕಲ ಮಾತಾಡಲಿಡ್ಡೋಡು ಕಂಬಳ ಉಣ್ಣಂಚ ಅವೆ ಇರ್ ಪಂಡರು ಸಮಾಧಾನ ಇಪ್ಪೋಡು ಬಂದು ಒಂತ ಒತ್ತಡದ ಕೆಲಸನ ಸರ್ ಇರ್ ಮಲ್ಪ ಪಂಡ ದಿಂಜ ಭಾರಿ ಒತ್ತಡ ಸಾಲು ಬರಬೇಕ ಎಲ್ಲಿಯ ಸಾಲು ಬರಬೇಕಾ ಪಂಡ ಉದಾಹರಣೆ ಬಳ್ಳದ ಮಲ್ಲಪುರ ಫೈನಲ್ ಸೆಮಿಫೈನಲ್ ಅಂಡ 1 ಗಂಟೆ ಅರ್ಧ ಮುಕ್ಕಾಲು ಗಂಟೆ ಪುರ ಎಂಕಲೈತೆ ಬಿಡ್ಪಾನ ಬೊಕ್ಕ ಬುತ್ತೆ ಉನ್ನಿತೆ 40 ಸಾಲು 50 ಸಾಲು ಬೊಕ್ಕ 16 ಬತ್ತಿ ಬೊಕ್ಕ ಅರ್ಧ ಮುಕ್ಕಾಲು ಗಂಟೆ 5 ಬೊಕ್ಕ ದಾಯವಂಡ ರಡ್ಡು ಜತೆಲ್ಲ ಫಾಸ್ಟ್ ದಾಗಲು ಸ್ಟ್ರಾಂಗ್ ದಾಗಲು ಅಕ್ಕಲ್ಲ ಪನ್ನಗೆ ಒಂಜೀರು ಮುಕ್ಕಲ್ಲ ಪನ್ನಗೆ ಒಂಜೀರು ಅಕ್ಕಲು ಪ್ರತಿ ಒಂಜೀರು ಒಂಜಿ ಸ್ಟೆಪ್ ಮಣಿಗಳು 2 ಸ್ಟೆಪ್ ತುಂಬ ದೀಪ ಬೇರೆ ದಾಯವಂಡ ಅಕ್ಕಲ ನಾವು ಕರ್ತಾಗ ಎಂಕ್ಲ ಬಡ್ಚಿ ಅನ್ಪ ಜಾಣ ಎಂಕ್ಲ ಪನ್ಪ ನೆರಪು ಅಡೆ ಗುತ್ತಲೆ ದಯ ತುಂಬ ಪರ್ನ ಎಂಕ್ಲ ಪನ್ನ ಬೊಕ್ಕ ಅಕ್ಕಲೆ ತುಂಬಿರ ಪೋದು ಬರ್ತದ ಕಡೆ ಕಾಕ್ಲು ಉತ್ತ ಬೇರೆ ಅಪ್ಪ ಎಂಕ್ಲ ಬಿಡ್ಪಾಪ ಅಂಚ ಆತ ತಣ್ಣ ಓಡಾಪನು ಅಕ್ಕಲ್ಲ ಬೊಕ್ಕ ಎಂಕ್ಲೆ ಅವು ತೊಂದರೆ ಅಂತ ಹೋಜುಣು ತೊಂದರೆ ಏನು ಮಾಡಿದ ಎಂಕ್ಲ ಎನ್ನೆಲ್ಲ ಆಪುಜಿ ಗೊತ್ತುಂಟು ಸರ್ ಇದು ಉದಾಹರಣೆಗೆ ಬಳ್ಳದ ಮಲ್ಲ ಒಂದು ಸೆಮಿಫೈನಲ್ ಉದಾಹರಣೆಗೆ ಅರ್ಧ ಮುಕ್ಕಾಲು ಗಂಟೆ ಅಂಡು ಸಮ ಅಂಡು ಕುಡಾರ ಬುಡಿಯರ್ ಕುಡಾರ ಸಮ ಏನೆಲ್ಲ ಉಂಡು ನಾಡಿ ಪುತ್ತೂರು ಏನು ನರಿಂಗಣ ಕಮ್ಮಡಿ ಏನೇ ಬಿಡ್ಪಾಯಿ చెప్పండి సార్ అప్పగా ఇతను కొంచెం 3/4 గంట కూడా ఆయన కాతు ಬಿಡ್ಪಾಯ ಅಕಲ್ ನೆರ್ಪೇರು 4 ಎರ್ತಲ್ಲಿ ತೂಗೋಡು ಅಪ್ಪನು ಕೈ ಅಂಚ ಕೆಲವು ಕಂಜಿ ಇಂಚ ಮಡಿಪು ಐನ್ ತೂಗೋಡು 4 ಜನವನ್ನ ಸರಿ ಸಮ ನೋಡ ಎಂಕ್ಲ ತೂಗೋಡು ಮಲ್ಲೆ ಜಿಂದು ಜ್ಞಾನ ತಗೊಂಡು ನಿಂಗೆ ಪತಕೆ ಇರ್ತಾಯಿಗಳು ಒಂಜಿ ಅಡೆ ಸಮ ಅಂಡ್ರಿ ಅಣ್ಣ ಬೇಜಾರು ಮಲ್ತೊಂಜ ಅವು ಆ ಕಂಜಿಲು ಬಾಯಿ ಪರಂದ್ರೆ ಒಂಜಿ ಪಶು ಆತ ಪಾರನು ತುಲೆ ಅವು ಒಂಜಿ ರಡ್ಡಲ ಅದೇ ಒಂಜಿ ಸ್ಟೆಪ್ ಒಂಜಿ ಹಾಕೊಡು ನಾಡ ಐಕಲ್ಲ ಏತ್ ಕಷ್ಟ ಬರ್ಪ ಸಮ ಅಂಡ್ರಿ ತಂಡಲ ಈಕ್ವಲ್ 12.3 ಪ್ರಾಣಿ ಕುಡೋರೊಟ್ಟು ಬಿಟ್ಟು 11.9 ಪ್ರಾಣಿ ಜೂನಿಯರ್ ವಿಭಾಗ ನೇಗಿಲು ಫೈನಲ್ ಭರತ ಕಲ್ಲೇರಿ ಮಾಳ ಕಲ್ಲೇರಿ ಭರತ ಶೆಟ್ಟರ್ಲ ಮುನಿಯಾಲು ಉದಯ ಕುಮಾರ್ ಶೆಟ್ಟರ್ ಅಂದು ಅರ್ಧ ತೊಂದ್ರೆ ನಾವು ಐದು ಕುಡೋರ ಎಂಗ್ಲಗಿರೇಪ ಅದಾವಲ್ಮ ನಾನೊಂದು 3/4 ಗಂಟೆ ಕುಲ್ಲುವ ಲಾಸ್ಟ್ ಕುಡೋರ ಉಂದಿನು ಕುಡೋರ ಒಟ್ಟು ಸಮ ಐದು ದೊಕ್ಕಲ ಬಿಡ್ಪಾರದ ಅನ್ನೊಂದು ಎಂಗ್ಲ ಅಲ್ಪನೆ ಕುಲ್ಲು ಐದು ದೊಕ್ಕ ಹಾಕ್ಲು ನನ್ನ ಸಾಲು ಬಿಡ್ಸ್ಕೊಂಡು ಇಕ್ವಾಲು ದತ್ತೊಂದು ಪೋಯರು ಅಂಚ ದುಮ್ಮಲ ಆತನು ದುಮ್ಮಲ ಮೂಜಿ ಸರ್ತಿ ಇಕ್ಕೋಲಾದ ಟ್ರ್ಯಾಕ್ ಚೇಂಜ್ ಆಪುಂಡು ಕರೆಚ ಪಗತ್ತು ಬರ್ಬೇಕು ಮೂಜಿ ಸರ್ತಿ ಕರೆಚ ಉಂಡು ಎತ್ತೊಂಡು ಜಾತಿ ಏನು ಬಿಡ್ನ ಮೂಜಿ ಸರ್ತಿ ಇಕ್ವಲ ಅಂಡ ಏನು ಗಿಡನಾಗ ಆತನು ಕರೆ ಚೇಂಜ್ ಈರು ಗಿಡನಾಗ ಮೂಜಿ ಸರ್ತಿ ಇಕ್ವಲ ಆತನ ಬಂಗಾಡಿ ಮಂಡಣ್ಕ ಬಾಬುಗೌಡ ಎಲ್ಲ ಸುರತ್ಕಲ್ ಸರ್ವೋತ್ತಮ ಮಾಧವಪುರ ಬುಕಲ್ಲ ಜೂನಿಯರ್ ಹಗ್ಗ ಮೂಲ್ಕಿದ ಅತ್ತು ಏನು ಬಂಗಾಡಿ ಅಪಗ ಸುರತ್ಕಲ್ ದಾರಿ ಪಚ್ಚ ಸೀನಣ್ಣನ ಒಂದರ ಗಿಡ ಹಿಂಗಿನ ಮೂಲ್ಕಿ ಕರೆತ ಕಂಪ್ನಾಡು ಅಪಗ ಲೈಟ್ ಅವ್ನು ಮಾತಾಜಿ ಗ್ಯಾಸ್ ಲೈಟ್ ಬೈಯಡಿ ತೋರ್ತು ಮುಗ್ಗಿನೋ ಸಮಾಧಾನಕ್ಕೆ ಒಂದು ಆ ಬಾರಿಟ್ ಒಂದು ಗ್ಯಾಸ್ ಲೈಟ್ ಈ ಬಾರಿಟ್ ಒಂದು ಗ್ಯಾಸ್ ಲೈಟ್ ಐಟ ಅಂದಾಜಿಟ್ಟು ಬಿಡಿಯರು ರಾತ್ರಿ ಒಂಜಿ 7:30 2 ಸರ್ತಿ ಸಮಾಧಾನ ಆ ಬಾರಿಟ್ ಅಡೆ ಬಿಡಿ ನೀತಿ ಅಂದಾಜಿಡೆ ಬಾರ್ನ ಏನು ಬಂಗಾಳ ಹಿಡ್ದಾರಲ್ಲ ಅನ್ಕೊಂಡ ಅಡೆಗೆ ಮೂಜಿ ಸರ್ ಸಮಾನ ಟ್ರ್ಯಾಕ್ ಪಕ್ಕ ತಗೋರ್ಲೆತ್ತೇರಿ ಅಪ್ಪಾಗ ಸುರತ್ಕಲ್ದಾಗ್ಲಿ ಬಂದಿರಿ ಅವು ಭಾರಿ ದೂರದಾಗ್ಲು ಬಂಗಾಡಿದಾಗ್ಲು ಪಾರ್ದ ಹಾಕೊಡಿತ್ತು ಸರಿ ಎಂಕ್ಲತವ ಹಾಕಲು ಒಂಜಿ ಆರು ಗಿಡವನಾರಲ್ಲ ಎಂಕಲ್ನ ಬಾರಿ ಏನು ಹಾಕಲ್ ಗಂಟೆ ಕ್ಲೋಸ್ ಹಿಡಿತೆ 5 ಬೊಕ್ಕ ಹಾಕಲ್ನ ಗಿಡ ಅವ್ರ ಹೋಗ್ತೀನಿ ನಾ ತಂಡ ಹೋಗ್ತಿಜಿ ನಾನು ದಾನ ಅಲ್ಪಕ್ಕಂದು ಎನ್ನಾಗ ರಡ್ಡಾಯ್ಕೆ ಕತ್ತಾರಿ ಅಪ್ಪಾಗ ಕತ್ತೇರಿ ಪ್ರೈಸ್ ಸಮಾನ ರಡ್ಡಾಯ್ಕೆ ಇಂಚ ಜೋ ಅಂಚೆಡ್ ಕೊರ್ಕೊಣ ಒಂಜಿ ಪವನ ಅರ್ಧ ಅಥವಾ ದಾನ ಹಾಕ್ಲಿ ಕೇಂದ್ರಿ ಎಂಕ್ಲ ಬೋರ್ಡ್ ಎಂಕ್ಲ ಮಂಡ ಗಿಡದೇ ಕೊರ್ತು ನೆಡ್ಡೆ ಆಯ್ತೇನೆ ಸೆಕೆಂಡ್ ಹ್ಯಾಂಡಲ್ಲ ಮಲ್ಲೇಜ್ ಎಂಕ್ಲ ಭಾರಿ ದೂರದ ಹಾಕ್ಲಿ ಹೀಗಾಗಿ ಬಿಡ್ಚಿ ಇಂಜ ಮಲ್ಪ ಕೊನ ಕೇಂದ್ರಿ ಲೈಟ್ ಇಜ್ಜಿ ನನ್ನ ಬುಕ್ಕಲ ಕತ್ತಲೆ ಹಾಪುಡು ಆ ಒಂದು ಎಂಕಲ್ಲ ಹೊತ್ತೊಂಡು ಸರಿ ಸಮಾನ ಬಹುಮಾನ ತಂದು ಹೋತೆ ಅವು ಮೂಜನೆ ಸರ್ತಿದ 4ನೇ ಸರ್ತಿ ಕೊರಿಯರ್ ಎಂಕ್ಲಿ ಅಂಚ ಲೈಟ್ ಜನ ಕಂಬಳ ಎಂಚ ಅಂದಿತ್ತು ಸರ್ ಬೇಗ ಮುಗಿಯದು ನೀತಿ ಹೊರತು ಮುಗಿಯದು ಅಂಚಿನ ಬಂಗೋಡು ಅಂತೆ ತೋಜಿನ ಕಪ್ಪ ಬಿಡ್ಪೇದ್ರಿ ಅಪ್ಪ ಗೋಲು ದುಮ್ಮುತುಲೆ ಅವು ಎಂಚ ಬಣ್ಣ ಮೂಲ್ಕಿಡು ಐಕಾಳ ಕಟ್ಪಾಡಿ ಮೂಜಿ ಕಂಬಳಲ್ಲ ರಡ್ಡರೆ ಮೂಜಿ ಗಂಟೆ ಬೊಕ್ಕ ಸುರ ಅವರ ಅಲ್ಲಿ ಬೋಲ್ಪು ಭೂತದ ಕೋಲೋಲು ದೈವದ ಮಾತ್ರ ಕೆಲಸ ಉಳಿಪುವ ಬೈಯಾಡು ಮಾತ್ರ ಅಲ್ಪ ಅಡ್ಡ ಹಾಗೆ ನೇಗಿಲಿಜ್ಜಿ ಸೆಕ್ಷನ್ ಹಗ್ಗ ಕನೆ ಅಲ್ಲಿಗೆ ಈತೆ ಅಪ್ಪ ಕನೆ ಏನು ದಿಂಜ ಇಂಚಿದ ಇರಲೇನು ಮತ್ತೆ ಗಿಡ ಹೊಂದಿತ್ತೆ ಕುಳಚೂರು ಕೂತು ಜಯಶೆಟ್ರನ ಗಿಡ ಹೊಂದಿತ್ತೆ ಪದವು ಕನ್ನಡಕ ಗಿಡ ಹೊಂದಿತ್ತೆ ಕುಳಚೂರು ಜಯಶೆಟ್ರನ ಬಲ್ಲದಿರಲೇನು ಮತ್ತೆ ಗಿಡ ಹೊಂತೇನೆ ಚಿಟ್ಪಾಡಿ ಅಪ್ಪು ಶೆಟ್ರನ ಅವು ಮತ್ತೆ ಅಡ್ಡ ಈ ಲೈನ್ ಪೂರ ಗಿಡ ಹೊಂತೇನೆ ಇತ್ತೆ ಈ ಕಂಬಳ 2 ದಿನ ಏರ್ಪಡ್ ಸರ್ ಸ್ಟಾರ್ಟ್ ಆಯ್ನ ಇರುತ್ತ ಜತೆ ಜಾಸ್ತಿ ಅಣ್ಣ ಅಂದ ಸಾಧಾರಣ 10 ವರ್ಷದ 10 ವರ್ಷದ ಬೊಕ್ಕ ಐಟ್ ಒಂಜಿ 5 ವರ್ಷದ ಕಾಯಂ 2 ದಿನ ಮಾತ್ರ ರಾತ್ರಿ ಎಲ್ಲ ಕೊಂಡು ಇರುತ್ತ ಜೊತೆ ಜಾಸ್ತಿ ತುಂಬ ಹೆಚ್ಚಿಗೆ ಒಂದು 130 170 200 ಜೊತೆ ಬತ್ತ ನೈನು ಫಾಸ್ಟ್ ಬಂದ್ಪೇರಿ ಸರಿ ಫಾಸ್ಟ್ ಆಯ್ನಾತ್ ಮಲ್ಪರ ಪೂರ ಇರ್ಲಡ ಆಪುಚ್ಚಿ ಕೆಲವು ಕೇನುಜ ಬೊಕ್ಕ ಒಂಚೂರು
ಜಾಗ್ರತೆ ಮಲ್ಪಂಚಿನ ಪೊರ್ತುಡು ಲೇಟ್ ಆವನ್ ಹೋಗ್ಕೊಂಡು ಅಂಬಿ ಕಾಡುವ ಅಂಚ ಪೂರ ಅಪ್ಪ ಎಂಕ್ಲ ಬಿಡ್ಪವ್ರಿಗೆ ಆಪುಚ್ಚಿ ಸ್ಪರ್ಧೆ ಅಲ್ಪ ತೂಪನಕ್ಕೆ ನೆರ್ಪೇರು ದಾಯಿ ಬಿಡ್ಪಾವು ಯಾರನ್ನೆಲ್ಲ ಏನ್ ಬೇರೆ ಎಂಗಳೆಲ್ಲ ಏನ್ ಬೇರೆ ಇತ್ತಲ್ಲ ಸರಿ ಇತ್ತನ ತೆರೆ ಪಂತೊಲಿ ಹತ್ತಂದು ಪಂತೊಲಿ ಹತ್ತಂಡು ಒಂಜಿ ಚೂರು ಇಂಚ ಪಿರ ಒಯ್ಪುನ ಇಟ್ಟಿಬಿಡು ಪಿರ ಹೋಗ್ಬಿಡು ಐನ ಎಂಗ್ಲ ತೂವೋಡು ದಯವಂಡ ಅಕ್ಕಲ್ಲ ಅತೇ ಕಷ್ಟವಾಗ್ತದೆ ಸೆಮಿಫೈನಲ್ಗೆ ಪ್ರೀ ಕ್ವಾರ್ಟರ್ ಫೈನಲ್ಗೆ ಬರ್ಪುನ ಏರು ಅವು ಒಂಜಿ ಇನ್ನೊಂದು ಕೈನ ಜಾಸ್ತಿ ಅಂತ ಜಾಗ್ರತೆ ಮಲ್ಕೊಡವು ಅಂಚ ನನ್ನ ದುಂಬಗ ಕಂಬಳ ಬರ್ಪುನ ಜವನೇರಿ ರಾಜ ನಂಟ ಪಾತ್ರ ಪಣಪುನಂಡ ನನ್ನದ ಜವನೇರೆ ಪಂಪಂಡ ಏರು ಗಿಡ ಕಲ್ತಂಡ ಎತ್ತೋ ಕೊಡ್ಡಿತ್ತೆ ಬಜಗೊಳ್ಳು ಗುಣಪಾಲ್ ಕಡಂಬೇರು ಅಕಾಡೆಮಿ ಮಾತ ಮಲ್ದೇರು ಐಕ್ ಪಾರ ಕಲ್ಪೋಲಿ ಜವನೇರಿಗೆ ಮಾತ ಎಡ್ಡ ಚಾನ್ಸ್ ಉಂಡು ಮೀಯಾರ್ಡು ಅಂದು ಅಪ್ಪಗ ಮಾತ ಪಾರಂಡ ಏನ್ ದಯವಂಡ ಶಾಲಾ ನೆಟ್ಟೆ ಏನು ಎಡ್ಡ ಸ್ಪೋರ್ಟ್ಸ್ ಮ್ಯಾನ್ ಎನ್ನೋ ಗುರು ಇಜ್ಜಂದೆ ಬತ್ತನ ಅಂದು ನಾಳೆ ಜನ ಎಂಕೋರಿ ಪಂಡದ ಏರಿ ಗಿಡಲ್ಲೇ ನನ್ನ ಈ ಮಾರ್ಕೊಡು ಪಾರನ ಯಾವ ಪಣದೋರಿ ಎನ್ನವ್ರದಾರ ಪನ್ನೆಟ್ಟು ಪ್ರದೀಪ್ ಕುಮಾರ್ ಮಣದೋರಿ ಪನ್ಪನಾರು ಎಂಕಲ್ನ ಬಂಗಡದಾರ ಪಂಡದ ಗಡ ಪಡೆದೇನು ಬಜಗೋಳಿ ಬತ್ತು ಏರು ಕೇಣದ ಗಿಡ ಮಾತಿವೆಟ್ಟು ನೇಮರಾಜ್ ಭಂಡಾರದ ಮಣ್ಣದಾರ 6 ರೊಟ್ಟ ಕೇಣದ ಗಿಡ ಅಂದ್ರೆ ಅವೇ ಫೈನಲ್ಗೆ ಬಾಯಿದನು ಅವು ಮಾತಿವೆಟ್ಟು ನೇಮರಾಜ್ ಭಂಡಾರ ಜೈನ್ಸ್ ಕೆಲವು 10 ನಾಲ್ಕು ಅಂತ ತೂದು ಪರಿಚಯ ಆಯ್ತು ಅಗಲ ಬೋದು ಕೇಂಡೇನು ಅವರ ನಿಕ್ಲನೇರು ಗಿಡ ಹೊಡೋನು ಏನು ಇಷ್ಟೇ 2 ಕುಲೋಂಜಿತ್ತೆ ಕೊಣುತ್ತೆ ಲುಂಗಿ ಶಾಲ್ ಮಾತ ಕೇಂದ್ರದ ಗಿಡ ಹನ್ನೊಂದು ಪಾರೋಡೆ ಹಣ್ಣು ಇಜ್ಜವು ಅಕ್ಕಡ ಬಡ್ಕೊರ್ಪೇರು ಕೂಡ್ಲೆ ಕೂಡಬಹುದು ಎರಡು ಗಿಡ ಅದು ಆನೆ ಅಪ್ಪ ಒಂಜಿ 2 ಸಾಲ 3 ಸಾಲ ಗಿಡ 6ನ ಜಾವನ ಬೂರೊಂದಿತ್ತಿ ಏನು ಕುಲ್ನಲ್ಲಿ ಪಾರ ಅಪ್ಪಗ 5 ಸರ್ತಿ ಗಿಡ ಅವರ ಬೊಕ್ಕ ಸಾಲು ಇತ್ತ 2 ಸರ್ತಿ ಒಂದು ಚಾನ್ಸ್ ಇತ್ತೆ ಅಪ್ಪಗ 4 ಸರ್ತಿ ಗಿಡ 5ನೇ ಸರ್ತಿ ಚಾನ್ಸ್ ಏರು ಕಮ್ಮಿ ಇತ್ತು 5ನೇ ಸರ್ತಿ ಗಿಡ ಕೂಡ 100 ಗಿಡ ಅವನಾಗ್ಲಿತ್ತೇರು ಹೊರ ಕೂಡ ಎನ್ನ ಇತ್ತ ಸರಿಯಾತಿ ಇವನು ಕೂಡ ಮಧ್ಯೋಡ ತೈಕ್ ತುಂಬಿ ಇಡೇಟೆ ಇತ್ತ ಏರುತ್ತ ಸಂಖ್ಯೆ ಜಾಸ್ತಿ ಅಣ್ಣ ಐಕ್ ಬಾರಿ ಕ್ರಮಕ್ಕೂ ಐತೆ ತುಂಬ ಅಲ್ಪ ತೂಪನಾಗ್ಲು ಬರೆಪನಾಗ್ಲು ಒರಿ ಪೇದರು ಆ ಪೇದನಂಚಿ ಇತ್ತ ಮತ್ತು ಸಂಬಳದ ಜನಕ್ಕೂ ಹಿಡಿದು ಜಾಸ್ತಿ ಹಾಕಿ ಐದು ದೂವನ್ನರ ಇಲಾಖೆ ಒರಿಯಾಗ ಹೊರ್ತೇರು ದುಂಬರಿ ಒಂದೇ ಹೊರ್ತಿಪ್ಪಿ ಐದನೆಲ್ಲ ಬಡವನ ಗುಣಸ್ಗ ಅಂಜಿಂಜಿ ಹೋಗಿ ಅದನ್ನು ಕೂಡ 2 ಜನ 100 ಬೇರು ಅಂಜ ಮತ್ತೆ ಇತ್ತು ಜಾಸ್ತಿ ಐಕ್ ಬಡಿತ ಇಲಾಖೆ ಪೂರ ಉಂಡೈತೆ ನಾನು ಏನು ಬಂದ ಹೊಸ ಜವನಿಯರಿಗೆ ಕಂಬಳದ ಎರು ಗಿಡವನು ಎಡ್ಡೆ ಅಕಲ್ನ ಗುಣನಡತೆನು ಗಟ್ಟಿ ಕಾಂಡಕ್ಟ್ ಕರೆಕ್ಟ್ ದೀಡೊಂದು ಇತ್ತದ ಮಾತು ಔಲಾ ಹಾಳಾಭ್ಯಾಸ ಇಜ್ಜಂದೆ ದೀಡೊಂದಿತ್ತು ನಾಕ್ಲೆ ಖಂಡಿತ ಹೇಳಿದ್ರು ಪಾರ್ರಾಪಡು ಯಾನಿ ನಿಮಿಟ್ಟದ ಪಾರದೆ ಬಂಡ 37 ವರ್ಷೋಡು 36 ವರ್ಷೋಡು 35 ವರ್ಷೋಡು ಎರಿಗಿಡದೆ ಇತ್ತೆ ಕಂಬಳ ಕ್ಷೇತ್ರ ಉಲ್ಲ ರೆಫ್ರಿ ಅದು ಇನಿಕ್ಲೇನು ಒವ್ವೇ ಒಂಜಿ ಹಾಳಾಭ್ಯಾಸ ಕಲ್ತೀಚಿ ಸ್ಮಾಕಿಂಗ್ ಇಜ್ಜಿ ಡ್ರಿಂಕ್ಸ್ ಇಜ್ಜಿ ಇವನ್ ಚಾ ಇಜ್ಜಿ ಒಂಜಿ ಆಟ ನಾಟಕ ಹೋಪುಜಿ ಕಂಬಳದ ಒಂಜಿ ಶನಿವಾರ ನಿದ್ರೆಗೆ ಅಜ್ಜರು ಮಾತಾಡ್ತಂದೆ ಮೇತೋಗಿಲ್ಲ ಹೋಪುಜಿ ಏನು ಇಪ್ಪನ ದನಿಕಲ್ ನಾಲ್ಕು ಒಟ್ಟುಗುಲ್ಲೆ ಬಾರಾಡಿ ಬಿಟ್ಟು ಡಾಕ್ಟರ್ ಜೀವಂದ್ರ ಬಳ್ಳಾಲ್ ಒಟ್ಟಿಗೂ ಅಕ್ಲೆ ಸರಿಯಾದ ಆ ರೀತಿಯೇ ನಿತ್ತೆಲ್ಲ ಅವೇ ಗುಣ ನಡತೇನೆ ದೀಡೊಂದು ನಾಲ್ಕು ಒಟ್ಟುಗುಲ್ಲೆ ಅವು ಹೆಂಗೊಂದು ಬಾರಿ ಹೆಬ್ಬೆ ವಿಶ್ವಾಸ ದಿಂಜ ವರ್ಷದ ಕಾರಣ ಒಟ್ಟು ಕೆಲಸ ಹುಡು ಕುಡ್ಲಾಡುಲ್ಲ ಕೆಲಸ ಹುಡುಲ್ಲೆ ಬಂಗಾಡಿ ಇಲ್ಲ ಗೊರ ಹೋಪೆ ಬೊಕ್ಕ ವೇಣುಡ್ಲೆಂಕ್ಲೆಗ್ ದಿಂಜ ಜಾಗ ತೋಟಲ್ ಪೂರ ಅಡೆಗ್ಲ ಹೋದ್ ಬಾರ್ಪೆ ಪೂರ ಕಂಬಳಲೆಗ್ಲ ಹೋಪೆ 6 ಏನು ಕಂಬಳ ಹೊರ 6 ಕೊಂಜಿ ಬುಡ್ಪವಾರ ಕಲ್ತ ನಡೆದಾರ ಬರ್ಪೆ 6ನ 2 ಪೂರ ಅಂತ ಒಂದು ಐಕಾಯ್ಕೆ ಬೋಡಿತನ ವ್ಯವಸ್ಥೆ ಮಲ್ತೊಂದು ಹೊರದೆ ಅಂಚ ಏನು ದಾನೆ ಉಂಟು ಜೋಕ್ಲಾಟಿಗೆ ನನಲ್ಲ ಎಡ್ಡೆಡಿತೇನೆ ಎಪ್ಪೋಗ್ಲ ಹೇಳಿಕೊಂಡು ಖಂಡಿತ ಹೇಳಿಕೊಂಡು ಐದು ನೆನನೆ ತೂದು ಮರಪೋಲಿ ಏರ್ಲ ಏನು ಇನಿ ಮುಟ್ಟಲ್ಲ ನನ್ನಲ್ಲ ಇತ್ತು ಈತ ಪಾತ್ರೆ ಎಂಗ್ಲಿಗೆ ಆಯಾಸ ಬಣ್ಣ ಎಂಗ್ಲ ಶರೀರ ಹೊಡಿಜಿ ದಾಯಂಡೆ ಅವೇ ರೀತಿ ಎಲ್ಲಿ ಹಿಡಿದೈತೆ ಐನು ದಿಡೋದಿತ್ತು ನನಗ್ಲ ಜೋಕ್ಲೆ ಪಾರ್ನಕ್ಲೆ ಮತ್ತೆ ಎಡ್ಡೆ ಏನು ಬನ್ಪನಾತ್ ಎನ್ನ ಸಲಹೆ ಆಯ್ತು ಸರಿ ಸರ್ ಈತ್ ಪೊರ್ತು ಪಾತಿರ್ದು ಈರ್ನ ಕಂಬಳ ಕ್ಷೇತ್ರದ ಒಂಜಿ ಓಟಗಾರ ದಿಪ್ನಾಗ ಈರ್ನ ಒಂಜಿ ಮಾತ ಇತಿಹಾಸ ಅವತ್ತನಿತ್ತೆ ರೆಫ್ರಿ ಆದಲ್ಲ ಉಳ್ಳರು ಫ್ಲಾಗ್ಡ್ ಕೆಲ ಬೇಲೆ ಮಲ್ತಂದಲ್ಲ ರೈತ ಬಗ್ಗೆ ಎಂಗ್ಲ ವೀಕ್ಷಕರಿಗೆ ತಿರುಪತಿ ಕೊರಿಯರು ಈರಗೆ ಎಂಗ್ಲ ಚಾನೆಲ್ನ ಪರವಾದ ವೀಕ್ಷಕರ ಪರ ಮಸ್ತ್ ಧನ್ಯವಾದ ಕಂಬಳ ಕ್ಷೇತ್ರ ನನಾದ ಒಂಜಿ ಪುದರ್ ಮಲ್ಪನ ಒಂಜಿ ಶಕ್ತಿ ಆ ದೇವರ ಕೊರಡು ಬಂದು ಎಂಗ್ಲ ಒಂಜಿ ಆಶಯ ಥ್ಯಾಂಕ್ ಯು ಸೋ ಮಚ್ ಹೌದು ಸರ್ ಥ್ಯಾಂಕ್ ಯು ಸರ್